ಮದ ಬೊಳ್ಳಿ ಮೇರೇರಿಗೆ ಬೊಳ್ಳಿ ಮೇರೇ ನಿಸರ್ಗ ಎಣ್ಣೆ ಮಾಡ್ತೀನಿ ಐದು ಪತಂಜಲಿ ಪತಾಯಿಲಿ ಐದು ದುಂಬಿಚ್ಚಂಡ ದುಂಬು ಖಾಲಿ ತಿಪ್ಪಿ ಪೆರೆಸಿದಿಟ್ಟ ತಿಪ್ಪಿದಲೆ ಓ ಅಂದೆ ಅಪ್ಪಡ ಇನ್ನು ಪಾಂಡ ಬರ್ಪುಣ ಇಚ್ಚ ಬರ್ಪುಣ ಅನ್ಪೇರು ಎಂಕ ಪುರ ಬರ್ತದ ಜೇತದ ನಾಡಿ ಓ ಅಂದೆ ನಿನ್ನ ಅಯ್ಯೋ ಬಾಡ್ನು ನಿನ್ನ ನವರತ್ನ ದಿಕ್ಕೊಡದ ಯಾನು ಸೀಗೆಕಾಯಿ ಬಾಡು ಈ ತುತ್ತುಂಟು ಐದು ಬಿಚ್ಚದಿಂದ ಓಡು ಅವನು ಎಂಚಿನ ಕಟ್ ಮಾಡ್ತೀನಿ ಅತ್ತ ಬರ್ತೀನಲ್ಲ ಮಕ್ಕ ನಾನು ಸೀಗೆಕಾಯಿ ಕಟ್ ಮಾಡ್ತೀನಿ ಅಂಚತ್ತಪ್ಪ ಸೈಡ್ ಹೊಂಡ ಬಟ್ಟ ಅಂಗಡಿ ಅಂತ ಅಂಗಡಿ ಇಂಕ ತಿರ್ಗ ಸಾಕಾಂಡಿ ಬಚ್ಚಂಗಾಯ್ ತಿನ್ಪಾರ ತುಂಬೆ ಸ್ವರ ಪೋತುಡು ನನ್ನೆಲ್ಲ ಹೋಗ್ಬಿಟ್ಟು ದಾಯ ರನ್ನಾಡು ಮುಜಿ ಒತ್ತೋಣ್ಣ ಮಾತುನೇನಿಕ್ಲಿಗೋಲ ಅಂಚತ್ತಪ್ಪ ಯಾನ ದಿನಕ್ಕೂ ಹೊತ್ತೊಂಡನೆ ಒಂಜಿ ఒక పోరాపుజి ಕೆಲವರು ಬಂದ್ಪೇರು ಬೊಚ್ಚಪ್ಪ ನಿಕ್ಲಿಗೆ ಆವಂದೊಂದು ನಿಗಲಿ ಒಂಜಿ ಹೊತ್ತೊಂಡೆ ವೈದ್ಯ ಮೂಜಾರೆ ನಾಲ್ ದಿಕ್ಕುಜ ನಿಕ್ಲಿಗೆ ನರಕಾರು ಸೇರ್ ಮರಣ ಬಾತಿರೋಡು ಚೇಂಜೆ ಭಯವತೆ ಏನ ತುತ್ತೈತ ತೂನಗ ಇದು ರಾಜ್ಕುಮಾರ ರಾಜಕುಮಾರ ಆರ್ತಿರುವಂತೆ ಛೇ ಅವತ್ತಿ ತೂನಗೊಂದಿ ರಾಜಕುಮಾರ ಲೆಕ್ಕ ಯಾನ ಯಾನ ಸೇಮತ್ತ ಜಾಚ್ಚಪ್ಪ ಏರಿದ್ರು ಓ ದೇವರೇ ಮುಲ್ಕಿದಾರ ಆರ್ನ ಏಕಮಾತ್ರ ಪುಸುತ್ರೆ ಸುಪುತ್ರೆ ಮದನೆ ಇವೇ ಮುಳೆನೆಲ್ಲ ಒಟ್ಟಾರೆ ಇದು ಮದನೆ ಮನ್ಮಥನೆ ಮಕ್ಕಳ ಪೂರ ಪುದರ್ ಬದಲ್ ಆಧಾರಿತ ಕಾಣ್ಕೋಚಿ ಅಯ್ಯೋ ಅವತ್ತಿ ಮದನೆ ಬಂಡ ಮನ್ಮತೆ ಒಂಜೇನಾ ಇರಿನ ಮೋನ ಸುರೂಪು ಏನ ಅಡ್ಡಾಡು ತೂನಗ ಎಂಕ ಹನುಮಂತೆ ಲೆಕ್ಕ ತೋಜಿ ಆಟ ಕೈತಾರ ಬತ್ತ ತೂನಗ ಮನ್ಮತೆನೆ ಮದನೆ ಈರಿ ರತಿಲಯಾನ ಮದಿನೆ ಆಪರ ಮದನೆ
tancu mit berani. Hoi yang kau buka ambil nerper. Di mata tikan agar tahu pater nuntu anik bahasa jante. Menjapa ini ke bahasa yang diri ke pantai ambil ke bahasa jati. Are gue tahu. Jadi ini tu naga. Undu. Ain pari pegang tu juga. Cek wati. Undu. Ain jadi jual mana? Jangan dia pun. Awin kau ni anu ni. Baca sih Awan cati. Undu. Ini tunaga. Na onye naga ipadu. Makada pura awal deyo do andaru ipadu. Ancat. Ini tunaga. Yang ke madme awal pandagun nundi. Ala, erwandel bocil. Erwandel. Ya namel depan. Baru mando madme apne konduliga sire, boka bangar, boka bandar dan bakai begitu mata korber. Ini madme dah kakak cepaton balai lagi. Ini dayuwa tu bandar kau pergi. Tahu pratera. Kembali madme apne kandang yang tentu naik tingkat. Menjapa awire. Yebe. Nana, Madme awal ini. yang ke kanter ponnul do pura pater వచ్చి ఒక మర్లు పాటెన్న పonnul pura ఆపువేరు నిన్న మర్యాది పోకుడు మన్నెంతనత మర్యాది పోకుడు అమ్మే అయి నిన్న పుదరాల పును అంతే అందుకు Yana aku nak buat tahu. Yana itu beneran tu nak kau tahu jadi. నిన్నంటూ నా కందరా పునియన లేకనే పాప Ati. ఏం కందాంతే పాప Kanda betul papa. మల్తినో Sinjil. Papa malti na wartaman yan. Yana tu wara papa. అయ్యో Ini nama madme awal. Ini yana side pa yana. ಎಂತ Yana side pa. అయ్యో సయ్యరవల్లి Udah eh. ಓ ಯನ ಅಮ್ಮೇರ್ ಬಂತೇರು ನಮ್ಮ ಅರಸು ಜೋಕುಲು ಅರಸು ಮಗೇಂದು ಅಂಡ ಬುಕ್ಕರಿಯಾಗ ಆಶ್ರಯ ಕೊರೋಡು ಬುಕ್ಕರಿಯನ್ನ ಕಾಕೋಡು ಬುಕ್ಕರಿಯಾಗ ಉಪಕಾರ ಮಲ್ಪೋಡು ಏನಾರ್ದಾರು ಸೈತನ ಬುಕ್ಕ ಊರ್ದಾಕಲು ಪುರ ಎಂಕು ನೆರ್ಪುಜೇರ Buka kelewek nerpir yan side tu. ಇവർಜಿ Bocil madme ಈ awal. ಸೈತನ ಕೆಲ ನೆರ್ವೇರ ತಾ Yenchene. Yang iladi itu jangan boleh ikut bele. Bele. ಬೇಲೆಗ ಕೈಕ ಪದಂಗಿ ಬೇಲೆಗ ಕಟ್ಲೆ ಬೇಲೆಗ Kala saman pare. ಆ Akli ज्ञान इच्छिता आपने इच्छी. ಅಂತ ಅಂತ Anjuk lah tu konjo. ಆ ಬಂದ್ಯ Madme apa? ಮನ ಅಡ್ಡಗೆ ರಾವಡೆ Ada kira. ಅದೇ ನಮ್ಮ ಪಂದ್ರ ಜನ ಓಡ ಸಿಂಗಾರ